ಇನ್ನು ಕಾಂಡೆ ಕಾಂಡೆ ಮಲ್ಲ ಆರ್ಡ್ರ್ ಕಾಂಡೆ ಕಾಂಡೆ ಹತ್ತು ಅರ ಒಂಜಿ 10 ದಿನ ಒಂಜಿ ತಿಂಗಳು ದುಂಬೆ ಪಂತೇರು ಆ ಬಾಂಬೆ ಡೊಪ್ಪುನು ಅರ ಫ್ಯಾಮಿಲಿ ಬರ್ತದ ಕಲೆಕ್ಟ್ ಮಲ್ಪುವೆರಿಗೆ ಒಂಚ 2 kg ಚಿಕನ್ ಮಸಾಲ 6 ಕೋಡೆ ರಾತ್ರಿ ಪಂಡಿನಿ ಆರೊಂಜಿ ಕಾಂಡೆ ಜನ ಮಧ್ಯಾಹ್ನ ಪಂತು ಎರಡ ಯಾನು ಅರೆಗೆ ಒಂದೇ kg ತಾನೆ ಪ್ಯಾಕ್ ಮಲ್ದುವೆ ಇನ್ನು ಕೋಡೆ ಮಧ್ಯಾಹ್ನ ಪ್ಯಾಕ್ ಆತುಂಡು ಅಂಚೆ ಇದ್ದ ನಾನು ಇನಿ ಐತಾರ ಮಲ್ಪು ಜನ ಸೋಮಾರ ಅಂಚೆ ಇನಿ ಇತ್ತಾರೆಗೆ ಕಾಲು kg ತಾನೆ ಪ್ಯಾಕ್ ಏನು ಪಾಡ್ದೆ 2 kg ಎನ್ಮ ಪ್ಯಾಕ್ ಪಾಡ್ದೆ kg ಕೊಂಡ ಎನ್ನ ಡಿಸ್ಕೌಂಟ್ ಉಂಡು ಕೊಂಡ ಈಜನ 4 ಪ್ಯಾಕೆಟ್ ಹೋಗ್ಬೋದು kg ದಾಂಡ ಒಂಜೇ ಪ್ಯಾಕೆಟ್ 2 kg ದಾಂಡ 2 ಪ್ಯಾಕೆಟ್ ಡಿಸ್ಕೌಂಟ್ ಅಂಚಿತ್ತ 2 kg ಮಸಾಲ ಎಂಡ 1/4 kg ದಾನ ಎನ್ಮ ಪ್ಯಾಕ್ ಪಾಡಿಯ ಅಂಚ kg ಕೊರ್ಪು ನಾಡ ಡಿಸ್ಕೌಂಟ್ ಉಂಡು ಇತ್ತ ಮುರಣೊಂಜಿ ಅಬ್ರೋಡ್ಗೆ ಪೋಂಡು ಅಕ್ಕಲು ಹೋಟೆಲ್ ಹಿಡ್ದು ಕೊನೇನಿ ಅವು 3 kg ಚಿಕನ್ ಮಸಾಲ ಬೊಕ 2 kg ಉಪ್ಪಡು ಅಂಚ ಐರ್ದು ಬೊಕ್ಕೊಂಜಿ ಮುರಣಿ ಬಾಂಬೆಗೆ ಅವು ಕೊರಿಯರ್ ಪಾಡ್ನಿ ಅವು 3 kg ಉಪ್ಪಡು 1 kg ಪಲಾವ್ ಮಸಾಲ ಪೂರ ಅಂಚ ಅವೇನು ಮುರಣಿ ವೀಡಿಯೋ ಮಲ್ಪರಾಜ ಅವು ಪಂಡ ಮಸ್ಸರಡು ಬಲ್ತೀನಿ ಬಯ್ಯಾನಾಗ ಪಂಡ ಮೊನ್ನದಾನಿ ಪೋಸ್ಟುಲ ಬಂದು ಐಕ್ ದುಮ್ನಾನಿ ಅವು ಕೊರಿಯರ್ಡ್ ಪಾಡ್ದಿನಿ ಫ್ಲೈಟ್ ಹೋಗ್ಪುನ ಕೊರಿಯರ್ ಅವು ಬಾಂಬೆಗೆ ಅಂಚ ನಾನೊಂದು ವೀಡಿಯೋ ಮಲ್ಪರ ಮಸ್ಸರಡಿತ್ತು ನಾನು ಆಯುಷ್ ನಂದುಲ ತಿಕ್ಕ್ಯಾರೆ ಹೋಗುತ್ತುಂಡ ಹೌದಾ ಮಾರ್ಕಾಡ್ ಟಿ ಸಿ ಅಂಚ ಮಸ್ಸರಡ ಆಯ್ಜೆ ಅಂಕ್ಲೆ ವೀಡಿಯೋ ಮಲ್ಪರೆ ಅಂಚ ಇತ್ತೆ ಬರ್ಪೇರಿಗೆ ಇನಿ ಹೋಟೆಲ್ ಬಂದತ ಸಂಡೆ ಆತ ಅಂಚ ಇನಿ ಬರ್ಪೇರು ನಮ್ಮೈತೆ ನಡು ಟೋಲ್ ಪಾಣ್ಲ ಬರ್ಪೇರಾರು ಬರ್ನ ಪನ್ಪೇರು ಇಟ್ಟೆ ಬರಂದುಲ್ಲೆರಂದು ನೆಟನೆ ಪೋದು ಇಲ್ಲ ಕೈತಲಂಚೆ ಬರ್ಪೇರು ಪೋದು ಕೊರ್ರೆ ಅಂಚ ಎಂಕಲ್ಡ ಇಂಚಿನ ಇತ್ ಮಲ್ಲ ಬಾಕ್ಸ್ ಇಜ್ಜಿ ಪಂಡ ಮುಗಿದು ನನ್ನ ಐತೆ ಉಪ್ಪಡಿಜ್ಜ ಉಪ್ಪಡು ಪುರ ಖಾಲಿ ಆಗ್ತದೆ ಉಪ್ಪಡಿಜ್ಜಿ ಮುರಾಣಿ 3 kg ಲಾಸ್ಟ್ ಬಾಂಬೆ ಕೊರ್ತಾಡೆ ಉಪ್ಪಡಿಜ್ಜಿ ಅಂಚ ಬಾಕ್ಸ್ ಎಲ್ಲ ಮುಗಿದ್ರೆ ಐತೆ ಬಾಕ್ಸ್ ಮಲ್ಪಾರೆ ಹೋಯ್ದು ನಾನು ನೆಕ್ಸ್ಟ್ ಇಯರ್ ಅತ್ತ ಉಪ್ಪಡಿಂದು ಅಂಚ ಒಂಜಿ ಬೇತಂಜಿ ಬಾಕ್ಸ್ ಪಾರ್ದುಂಡು ದೇಕ ಬಾಕ್ಸ್ ಕೊಡೊಂದು ಇಜ್ಜಿ ಕವರ್ ಇಟ್ಲ ಪಾರ್ದು ಕೊತ್ತೊಲಿ ಸ್ವಲ್ಪ ಕೈತಾಲಿಗೆ ಕೊರ್ರೆ ಕಾಂಡ ಓಪಿನಿ ಬಾಂಬೆಗತ್ತ 5 ನಿಮಿಷ ಕೊರಿಯೆ ನಮ್ಮದಾದ ಬಾಕ್ಸ್ ಇಜ್ಜಿ ಪಂಡದ ಉಪ್ಪಡು ಖಾಲಿ ಆಗ್ತದೆ ನುಂಗೇಲ್ ಖಾಲಿ ಆಗ್ತದೆ ಇವನ್ ಪುರ ಇತ್ತೇನೆ ಕೆಲವರು ನಂಬರ್ ಕೊಟ್ಟು ಸೇವ್ ಮಲ್ಪೇರೆ ಅಂತೇಳಿ ನೆಕ್ಸ್ಟ್ ಇಯರ್ ಮಲ್ಪು ನಾನು ಸುರುಕೆ ಬಂದ್ಲೆ ಅಂತ ಒಂಜಿ 4 ಕೊಲ್ಲ ತರ ಹೆಂಗೆ ಕೊರಿದ್ದು ನಾತೆ ಬಂಗುಡು ಹೆಂಗೆ ಒಂಜಿಲ ತಿನ್ರೆ ತಿಕ್ಕಿಜ್ಜಿ ಫಸ್ಟ್ ಡೇ ಅಂತ ಓಜ್ಪ నాకు ಬ್ಲಾಗ್ ಒಂಜಿ 2 ಕೈತದೆ ಅಂತ ಫಸ್ಟ್ ನುಂಗಿ ನಾನು ಒಂಜಿ ಆಯುಷ್ ಪಣ್ಣೆಕ್ ಅವು ಒಂಜಿ ಮಾತ್ರ ಇಡೀ ಸಂಡೆ ಐತಾರ ಬಜಿಲ್ ದೋಸೆ ಕೋರ್ದಾಜ್ ಪೂರ ತಿಂದಾನ ಜಾಬಾರಿಯ ಎಕಡೆ ರೀಲ್ಸ್ ಮಲ್ತದ ರೀಲ್ಸ್ ಮಾಡ್ನ ವ್ಲಾಗ್ ಮಲ್ದಿ ಜತ ಸಾಲನ್ ರೀಲ್ಸ್ ಮಲ್ದಿರತೆ ಬಜಿಲ್ ರೀಲ್ಸ್ ಕಾಲ್ ಬೈಜತೆ 10 ಗಂಟೆ ಬರ್ಪೆ ಅಂತೇರಿಗೆ ಮೆಸೇಜ್ ದಾಲ್ ಉಂಟದ ಮೂಡ ಬಿದ್ದು ಹಿಡಿದು ಬರ್ಪುನ್ಗೆ ಒಯ್ಟೆ ಕೊಳಲೆ ಒಂದೇ ಬರ್ಪುನ ಮೂಡ ಬಿದ್ದು ಮೆಸೇಜ್ ನೀರು ನಮಗೆ ವಾಯ್ಸ್ ಮೆಸೇಜ್ ಬರ್ಪು ಖಾಲಿ ಅಂಚ ಪಂಡೆರಡು ಅಂದ್ರೆ ಆಗ ಮಲ್ಪು ಅಲ್ಪ ಕ್ಲಿಕ್ ರೇಟ್ ಏನು ಯಾವತ್ತ ಶೋಕಾಂಡತ ಐದು ಅಡ್ರೆಸ್ ಕೂಡ ಪಾಡ್ರೆ ಇಜ್ಜಿದ್ದು ಕೈಟು ಕೊರ್ಪುನತ ಅಂಡಲೆ ಯಾನನ್ನ ಅಂಜಿ ಎನ್ನೊಂಜಿ ಕಸ್ಟಮರ್ ಮೂಡ ಬಿದ್ರೆಡ್ ಬರಂದುಲ್ಲೆ ಮೂಡ ಬಿದ್ರೆಡ್ದಾರು ಬರ್ಪುನಾರ್ ನನಗೆ ಯಾರು ಬಾಂಬೆ ಡುಪ್ಪುನಿಗೆ ಅಂಚ ಅರೆಗೆ ಒಂದು ಕೊರ್ರೆ ನಮ್ಮ ಹೋಟೆಲ್ದಲ್ಲಿ ಬರ್ಪೇರಿಗೆ ಹೋಟೆಲ್ ಹಿಡ್ದಿತ್ತೀನಿ ಸಂಡೆ ಬಂದ ಕಂಚೆ ಎದುರು ಬರುವೇರು ಕಂಚೆ ಎದುರು ಗೊಡ್ಡು ಬರ್ಕಾನ ಪೇಪರ್ ದಿನ ಸರ್ವಿಸ್ ದಿವಾಯ ಮಲ್ಪೇಗೋಯೆ ಎಲ್ಲಾರು ಸೇರಿಕೊಂಡು ಫೈನಲಿ ಆಂಡ್ ಎಲ್ಲರೂ ಸೇರಿಕೊಂಡು ಸೇಮೆ ಗಡ್ಡೆ ಮಾಡುವಾಗ
ಪೊಡಿ ಮಾಡಿದೆ ಇಲ್ಲ ಕೈಕಲ್ಲ ಒಂಜಿ ಪೂಜೆ ಉಂಡು ಬುರನ್ ರಡಡ್ ಸರ್ತಿ ಪಂಡ್ರೆ ಬಂದಲ್ಲ ಕುಲಿಜ್ಜಾಂಡಿ ಅಂಚ ರಡಡ್ ಸರ್ತಿ ಕಾಲ್ ಮಲ್ದೇರು ಕಾಲ್ ಅಂತ ತಿನ್ನಿದ್ದು ತುನ ಮಿಸ್ ಕಾಲ್ ಇತ್ತು ಅಂಚ ಅಂಚ ಪೂಜೆ ಉಂಡು ಒಂಜಿ ಪೋದು ಬರ್ಕ ಮೂಜ್ಜನ್ಲ ಬರೋಡು ಅಂತೇಳಿ ಆಯುಷುಗರ್ ಪೂಜೆಗೆ ಅಂಚ ಯಾಲ ಸಾಲಿ ಅಲ್ಲ ಪೋಯಿ ಬತ್ತದ ರೆಸ್ಟ್ ಇಜ್ಜಿ ಬತ್ತದು ಕೂಡ ಪೋಡು ಎಲ್ಲ ಕಾಲೇಜ್ ಸ್ಟಾರ್ಟ್ ಆಯುಷುಗು ಆಯುಷ್ ಅಂಜಿ ಅಮೆಝಾನ್ ರಡಡ್ ಬ್ಯಾಗ್ ಕನಪದ ಬ್ಯಾಗ್ ಬಂದು ಮಲ್ಲ ಸ್ಟೋರಿ ಉಂಟು ಬೊಕ್ಕ ಅನ್ಕೊಂಡು ಬರ್ತದೆ ಸುರುಟಿತೆ ಕೊಡ್ತಾನು ಇದಾಡ್ದ ಇತ್ನೇಟ ಯಾರೇನು ಒಂಜಿ ಕಸ್ಟಮರ್ ಡೆಲಿವರಿ ಕೊಡ್ರೆ ಇರ್ತನ ಕಂಚ ಐದು ಬೊಕ್ಕ ಬರ್ತದೆ ಅವಸರ ಕುಂಟಾಡ್ದು ಅವಸರ ಇದಾಡ್ನಿ 4 ಗಂಟೆ 16 ಕರೆಯುದು ಪೂಜೆ ಮಾಡಿ ಕೊನಸುದಾಣ ಪೋಪುನತ್ತು ದೇವರನ್ನ ಮಂಗಳಾರತಿ ಐಕಾಳ ಕೋಡ ತಾಂಡಿಯೇ ಹೋಯ್ ಏಪದ ಫ್ರಿಜ್ ಮಲ್ಲಿಗೆ ಮಿನಿ ಇಜ್ಜಿ కొంచెం మల్లికి ఇచ్చి నన్ను చెప్పిదాట్లా కంప్లీట్ అవ్వజి స్పెషల్ ఈ పూజ కూడా ఇంకా ಗೊತ್ತಿದ್ದೀನಿ ನಿಜವಾಗ್ಲೂ ಕೊಟ್ರಾಸು ಬಾಯಿ ಬರ್ತೀನಿ ಅನ್ಕೊಂಡು ಯಾರು ಮಂಜಿ ಬಾತ್ರೂಮ್ ಸಿಂಕ್ ಬಾತ್ರೂಮ್ ಮತ್ತು ಬೆಡ್ರೂಮ್ ಸಿಂಗರ್ ಸಾನ್ಯಾನ್ ए सानियान कंडनी जान ಏನು ಬ್ಲ್ಯಾಕ್ ಪಾಡು ನನಗೆ ಗೊತ್ತಿತ್ತೆ ಅಂದ್ರೆ ಆಯುಷಗೋಸ್ಕರ ಒಂದು ಬ್ಲ್ಯಾಕ್ ಪಾಡ ಶುರು ಮಾಡ್ತೀನಿ ಆ ಬ್ಲ್ಯಾಕ್ ಬಂಡ ಅಂಡಾಯಿ ಒಕ್ಕಲ್ಲ ಏಪಲೆಂಡ ಬ್ಲ್ಯಾಕ್ ಇದುಲ್ಲ ಸ್ಟಾಕ್ ಮಸ್ತ್ ಇತ್ತು ಮೀಸಾಲ ಇತ್ತೆ ನಾಡ್ನಾಗಿದ್ದು ಒಂಜು ತಿಕ್ಕೊಂಡು ಫುಲ್ ಬ್ಲ್ಯಾಕ್ ತಿಗೋಡು ಒಂದು ಆಸೆ ಇತ್ತು ತಿಕ್ಕಿಜ್ಜಿ ಇದನ್ನ ಹೋಯ್ ಸಂಜೆ ಫೋನ್ ಲೈಟರ್ ಫೋನ್ ಏ ಒಂಜಿ ಮಾರಾಕ್ತದೆ ಹಾ ನೋಡಿ ಎಂಕ ಗಿಫ್ಟ್ ಬೈದಿನಿ ಮುರಣಿ ನನ್ನ ಬರ್ಡೇ ರೆಡ್ ಉಂಡು ಬಾರಿ ಕಡಕ್ ಬೇಗ ಮುಗಿಯುಂಡು ಮೆಜುನ್ನ ಮಾತ್ರ ಏತು ಕುಂಟಾಡ್ತಿದೆ ಬಾಯ್ ಬಾಯ್ ಐಫೋನು ಒನಸಂಪು ಇತ್ತ ಫುಲ್ಲಿನಲ್ಲಿ ಇರ್ತೇನೆ ಕಡಂಡು ಲೈಫ್ ಗೈಸ್ ಯಾನ್ ಬತ್ತುದ್ಲ ಎನ್ನ ಮೂಲು ಬೇಲೆ ಮಲ್ತುದ್ಲ ಬೇಗ ಒನಸ್ ಮಲ್ತು ಬತ್ತುದ್ಲ ಇದಾವಣೆಲ್ಲ ಸೋಮವಾರದ ಶನಿವಾರದ ಇಂಚು ಬಾಕಿ ಹಾಕಿನ ಉಂಡು ಅವು ಪೂರೆಲ್ಲ ಡಿಸ್ಪ್ಯಾಚ್ ಆವಡು ಅಂಚೊಂದು ಇತ್ತೆ ಬತ್ತಿನೇನು ಪೂರ ಬರೊಂದೇ ಉಂಡು ಇತ್ತೆ ಬತ್ತಿನೇನು ಪೂರ ಬರೆದಿಯೆ ನಲ್ಲ ಆರ್ಡ್ರ್ ಬರೊಂದೇ ಉಂಡು ಅಂಚ ಅವ್ರ ಅಪ್ಪ ಅಂದ್ರೆ ಬರೆದು ಪೂರ ತೀಂಡ ರಾತ್ರಿ ಬತ್ತು ಪೂರ ಪ್ಯಾಕ್ ಮಾಡ್ಬಿಡು ಕಾಂಡೆ ಡಿಸ್ಪ್ಯಾಚ್ ಆವಡು ಅಂಚ ಇತ್ತಂದಿರ ಅಪ್ಪ ಪೂರ ಬರೆದಿದ್ದು ಒಂಜಿ ಚಾ ಬರ್ದು ಇತ್ತ ಕುಟ ಪಿದಾಡೋಡು ಅಪ್ಪ ದಯಪಂಡ ಕಾಲೇಜ್ ಎಲ್ಲ ಕಾಲೇಜ್ ಶುರು ಆಯುಷಗೊಂದು ಬ್ಯಾಗ್ ಆಯುಷ್ ಒಂಜಿ ಆನ್ಲೈನ್ ಬ್ಯಾಗ್ ಕನಪಾದಿನಿ ಅಮೆಝಾನ್ ಒಂಜತ್ತು ರಡ್ಡು ಕನಪಾದೆ ಇಂದುಂಡತ್ತ 2200 ಬ್ಯಾಗ್ ಇಂದ ತೆಂಕಲು ಪೇ ಮಲ್ದ ಇದು ಪಂಡ ಕ್ಯಾಶ್ ಆನ್ ಡೆಲಿವರಿ ಬೊಕ್ಕೊಂಜಿ ಕಾರ್ಡ್ ಪೇ ಮಲ್ತು ಬೈದಂಡು ಅವೆನಿಂಗ್ ರಿಸೀವ್ ಮಲ್ಜೆ ದಯಪಂಡ ಅವಲಂಚಿ ನಿಂಚೆ ಸೈಜ್ ಇಂಜೆ ಅಂದ್ರೆ ಈತಿಂಜೆ ಸೈಜ್ ಬ್ಯಾಗ್ ಅಂದ್ರೆ ಈತಿಲ್ಲೆ ಉಂಡು ಐಟ್ ಸೈಜ್ ಇಜ್ಜಾಂಡಿಗೆ ಎಂದೇನುಂಡತ್ತ ಆಯನ ಮೊಬೈಲ್ ಕನಪಾದಿನಿ ಅಂಚಂದು ರಿಟರ್ನ್ ಪಾಡ್ರ ಉಂಡತ್ತ ರಿಫಂಡ್ ಆಯ್ರೆ ಎಂಕಲ್ನ ಅಕೌಂಟ್ ತೊಂದುಜಿ ಥರ್ಡ್ ಪಾರ್ಟಿ ನಾಪುಜಿನ್ ಅಂಚ ಆಯನನ ಅಕೌಂಟ್ ಅವಡು ಅಂಚ ಆಯನನ ಅಕೌಂಟ್ ಪಾಡ್ನಾಗ ಐಟು ಪಾಸ್ಬುಕ್ ನಂಬರ್ ಒಂದು ಇರೇಸ್ ಆಯ್ಲ ಕಿತ್ತನ ಅಂಚ ಕೊಡೆ ಬ್ಯಾಂಕ್ ಹೋದನಾಗ ಆಯುಷುನ ಬೊಕ್ಕ ಬಿದ್ದಾಡ್ನ ಬಂತ ನಾನು ಮಾತ ಒನಸಿರು ಪಂಡ ಹೋಲಿಗೆಲ್ಲ ಪಾಯಸ ಇತ್ತಂಡು ನಾನು ಏಪಲ ತಿನ್ಪುಜಿ ಹೋಲಿಗೆ ಒಂಜಿ ತಿಂದಿನಿ ಈಗ ಹೋಲಿಗೆ ತಿಂದು ನೋಡತ್ತ ಪಾಜಲ್ ಜಾಸ್ತಿ ಇಲ್ಲಡೆ ಬತ್ತು ಒಂಜರ ಸೋಡಾ ಪರಿಯ ಅಂಚನಂತೆ ಮೂಜರಾಣ ಒಂಜಿ ಚಾ ಒಂಜಿ ಪರ್ದು
ಚಾ ಒಂಜಿ ಕೊರ್ದು ಚಾ ಒಂಜಿ ಪರ್ದು ಪಿದಾಡುಗ ಅಂದು ನಾನೊಬ್ಬ ಬಡವ ಚಾ ಮಾಡುವೆ ಕಾಂಡಂಜಿ ರೀಲ್ಸ್ ಅಂಚ ಬಂಡಿಜರು ಬಾಯಿ ಪಟ್ಟಲಕ ಬಂಡೇರು ಆರು ಕೋಡೆಂಚಿ ಅನ್ಕಾಂಡ ಚಾಕು ಬಜಿಲ ಅವಾಗ ಎಂದಾಗ ನಾವು ರೀಲ್ಸ್ ಮಲ್ಪ ಬಜಿಲು ಮಾಡುವೆ ಅಂತೀರಿ ಇಡಿವಿನಿ ಬೇತೆ ಒಲ್ಲ ಮಿಂದಾಲ ಬಿದೆ ತಿನ್ನದ ಒಂಜಿ ಲೆಕ್ಕ ಅವು ಬಾಜೆಡ್ ಐತೆ ನಾವು ಇಲ್ಲದನಗೆ ಕಣ್ಣ ಚಾ ಬರ್ಕೊಂಡು ಏಪಲೆಂಗುಲು ಚಾ ಹತ್ತಿತ್ತೆ ಬಯ್ಯ ಬರ್ಕೊಂಡು ಕಷಾಯ ಬರ್ಕೊಂಡು ಅವರವರ ಮಾತ್ರ ಚಾ ಪರ್ಕಂದಾನ ಮಾತ್ರ ಚಾ ಪರ್ಕೊಂಡು ಯಾನೆಂತು ಒನಸಾದ ಬರ್ತೇನತ್ತ ಬನ್ನಾನೆ ಒನಸಾದ ಬನ್ನ ಒಂಜಿ ರಡ್ಡರನದನ್ನ ಕರೀದಂಡು ನಾನ ಎಂತು ಪಿದರ್ದೆ ಉಂಡತ ಅಂಚನೆ ಪೋಯಿಂದೆ ನೀನಿ ಕುಡ ಏರು ಕುಡ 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 ಪಿದಾಡ್ನು ಅಂದು ಐಟೆ ಪೋಯಿಂದೆ ನಿಂದು ಆಯುಷುಗು ಹೇರ್ ಕಟ್ ಮಲ್ಪರಿತ್ತನು ಕೋಡೆಲ್ಲ ರಶ್ ಇಪ್ಪುಂದು ಕೋಡೆ ಪೋಯಿಜಿ ಅಂಚ ಹೇರ್ ಕಟ್ ಮಲ್ಪರ ಪೋಯಿ ಅಂಚಪ್ಪ ಕೊಂಚ ಚಾಪುರ ಕರ್ದು ನಾನೈತೆ ಪೋಯಿನ್ ಇಜ್ಲ ಸೀದಾ ಪೋತುನು ಒಂಜಿ ತೊಟ್ಟು ಬೈದೊಲಿ ತೆಡಿಲು ಪುರ ಬರೋಂದುಂಡು ಜೋರುಂಡ ನೀನು ಶುರು ಹಾಕುಣ ಅಂದು ಬರ್ಸ ತೆಡಿಲು ಭಾರಿ ತೆಡಿಲು ಬರೋಂದುಂಡೆ ಕರ್ದಿಂಚಿ ಯಾವ್ದಂಬೆ ಹಿಂಗೆ ಬಿದ್ದಾಡ್ಯ ಆಯುಷಗು ಕಾಲೇಜ್ ಸುರತ್ತೆಲ್ಲ ಬ್ಯಾಗ್ ಆವಡು ಒಂದೊಂದು ಆನ್ಲೈನ್ ಬ್ಯಾಗ್ ಕನಪದೆ ಒಂಜತ್ತು ರಡ್ಡು ಕನಪದೆ ಅವು ಇತ್ತೆ ರಿಟರ್ನ್ ಪಾಡ್ರೆ ಆ ಒಂದಿತ್ತು ಬ್ಯಾಗ್ ಪಂಡ ಎಂಕಲ್ಲ ಥರ್ಡ್ ಪಾರ್ಟಿದ ಬ್ಯಾಂಕ್ ರಿಫಂಡ್ ಗೊತ್ತನು ಜಾವು ఒక ఆయన నంబర్ పాడతా నైట్ నంబర్ తోజుంది ఇచ్చాండు పండు కూడా బుక్ పాస్బుక్ ఎంಟ್ರಿ ಮಾಡ್ತಾರೆ ಬ್ಯಾಂಕ್ ಹೋಯ್ತು ನನಗೆ ఆయన ಅಕೌಂಟ್ ಅಂಚ KYC ಪುರ ಅದಾವೇನೆಂದು ಮಾಡ್ತಾನೆ ಅವ್ರು 2 ದಿನ ಆಕ್ಟಿವ್ ಹಾಕೊಂಡು ಅವು ಆಯಿ ಬೊಕ್ಕಾಂಡ ಅವೇನು ರಿಟರ್ನ್ ಪಾಡ್ದು ರಿಫಂಡ್ ಆಯ್ರೆ ಅಂಚ ಬರ್ಸಲ ಬರ್ಪುಣ ಅಂತ ಅಂಚ ಅವತ್ತಂದ್ರೆ ಈತು ದಿನ ಯೂನಿಫಾರ್ಮ್ ಬರ್ಪುಣದು ಕಾಫಿ ಯೂನಿಫಾರ್ಮ್ಲ ಬರ್ಪುಣ ತೋಜಿ ಫಾರ್ಮಲ್ಸ್ ಪಾಡೋಡೆಲ್ಲ ಫಾರ್ಮಲ್ಸ್ ಪ್ಯಾಂಟ್ ಆವಡು ಆಡ ಒಲ್ತು ಫಾರ್ಮಲ್ಸ್ ಆಡ ಪುರ ಜೀನ್ಸ್ ಅದ ಅಂಚ ಬ್ಯಾಗ್ ನಂಚೆನೆ ನಮಕ್ ಆಯ್ಗ ಹೆಂಚಿನ ವೈಲ್ಡ್ ಕ್ರಾಫ್ಟಾ ಹಾಂ ಬ್ಯಾಗ್ ಹೋಂಬೆ ವೈಲ್ಡ್ ಕ್ರಾಫ್ಟ್ ಹಾಂ ಅವು ಪುರ ನಮ್ಮ ಬೀಸ್ ರೋಡ್ ಪುರ ಇಜ್ಜಿ ಅಂಚಿದ ಖಾಲಿ ಬ್ಯಾಗುಗೋಸ್ಕರ ಸಿಟಿ ಸೆಂಟರ್ಗೆ ಓಡಾಂಡು ಕುಡ್ಲಾಗ ಆಯ್ಗ ಲಾಸ್ಟ್ ಹೈಸ್ಕೂಲ್ ಹೋನಾಗ ಅಂಚೆ ಅಲ್ತೆ ಬ್ಯಾಗ್ ತಂದಿದ್ದೀನಿ ನಾವು ಮಾತ್ರ 2-3 ವರ್ಷದ ಹಾಲಾತು ಜಾನ ಆಯ ಪಾತ್ರ ಬತ್ತೊಂದು ಇನ್ನೊಂದು ವರ್ಷ ಮುರಾಣಿ ಮುಟ್ಟಿತ್ತು ಇರ್ದಕ್ಕ ದೇಕ ಪಾಡ್ಲು ಪೂರ ಇಲ್ಲದ ಪೇಂಟಿಂಗ್ ಅನಗ ರಾಶಿಗೆ ದಕ್ಕ್ಯಾರೆ ಅಂಚ ಪ್ಯಾಂಟ್ಲ ಫಾರ್ಮಲ್ಸ್ಲ ಅಂಚಿ ಬ್ಯಾಗ್ಲ ಐಕೋಸ್ಕರ ಪಿದಾಡ್ನಿ ಈತು ಲಾಸ್ಟ್ ಊಟ ಕಾತಿಗಾತು ದುಮ್ನಾನಿ ಅಮಸಾರಡು ಪೋಡಾಂಡು ಅತ ಆನ್ಲೈನ್ ದೇ ನಂಬುದು ಅದಮ್ಮೆ ಅಂತ ಯಾನ ರಡ್ ಬ್ಯಾಗ್ ಅವಲಗುದು ರಡ್ಲ ಸೈಜ್ ಎಲ್ಲಿಯ ಒಂಜನೆ ಗುಲ್ದ ತೊಂದಿನ ಹೆಜ್ಜಿ ಅವು ಕ್ಯಾಶ್ ಅಂಡ್ ಇದು ಕಾರ್ಡ್ ಇಡುದು ಮಾಡ್ತೀನಿ ಅವು ಆಂಡಲ್ ರಿಟರ್ನ್ ಕಾರ್ಡ್ಗೆ ಬೂರುಂಡು ಒರಿಜಿನಲ್ ಪೇಮೆಂಟ್ಗೆ ಓ ಮಧ್ಯಾಹ್ನದ ಅವಸ್ಥೆ ಎಂಚಾಂಡು ಪಂಡ ಪೂಜೆ ಬಾರಿತ್ತನು ಕಸ್ಟಮರ್ ಗಬ್ರೆ ಪೂಜೆ ದುಂಬ ಕಸ್ಟಮರ್ ಮುಖ್ಯನ ಪೂಜೆ ಮುಖ್ಯನ ಕಸ್ಟಮರ್ ಮುಖ್ಯನ ಅಂದಾಂಡು ಅರ್ಧಕ ಬತ್ತದ ಕೈ ಕಾಲು ಹಾಕಿದಿತ್ತಂದು ಪಿದಾಡ್ರಾಂಡ್ ಇತ್ತಂದು ದಾದ ಮುಖ್ಯನ ಸ್ಟಿಕ್ಕರ್ ದಿತ್ತ ನಾನು ಯಾನೆ ಇತ್ತು ಸಲ ಸೀಸಿ ಬತ್ತನಲ್ಲ ಮುಲಿತೆ ಇಡಗೆ ಎಂಡದಡೆ ಬತ್ತದ ಒಂಜಿ ತಿರ್ತು ಮುಟ್ಟ ತೂತು ಜ್ವರ ಅಲ್ಲ ಐಕೊಂಜಿನಿ ಒಂಜಿದಾದ ಆಸೆ ಅಂಡ್ ತೂಕ ಅಂದು ಯವಾ ತೋಜಿದ ಅಲ್ಲ ಯಾಂದಲ್ಲ ತೋಜು ಬೈದಿಂದ ಅಲ್ಲ ತೋಜು ಮೂಲೊಂದು ಅಡ್ಡುಂಡು ತೋಜಿದ ಅಲ್ಲ ನಾವು ಪಪ್ಪ ಅಂದಿನ ಮಲ್ಪುಲಿ ನಾನೊಬ್ಬ ಬಡವ ಸೋಜಿ ಮಾಡುವೆ ನಾನೊಬ್ಬ ಬಡವ ಮೀನು ಮೂರುವೆ ಎಲ್ಲಿ ಉಂಟು ನಾನು ಬೈದಿದೆ
ಬ್ಯಾಗ್ ಇತ್ತನಕ ಪ್ಯಾಂಟ್ ಹಂಗಿಲ್ಲ ವೈಲ್ಡ್ ಕ್ರಾಫ್ಟ್ ಪ್ಯಾಂಟ್ ಹಂಗಿಲ್ಲ ಮೂಲು ಮುಗಿದುಂಡ ಅತ್ ಸ್ಟಾಕ್ ಪೂರ ಮುಗಿದುಂಡ ಅತ್ ಈತೆ ಉಪ್ಪುನ ಗೊತ್ತಾಗ್ತಿ ಆನ್ಲೈನ್ ನಂಬುದು ಲಾಸ್ಟ್ ಮೂಮೆಂಟ್ ಬರ್ತದೆ ಇನ್ನು ಕೊಂಚ ಬ್ಯಾಗೇ ಸೆಲೆಕ್ಟ್ ಆವೊಂದಿಚ್ಚಿ ವೈಲ್ಡ್ ಕ್ರಾಫ್ಟ್ ಬೋರ್ಡ್ ಏಯ್ತುಡು ಶುರು ಮಲ್ತದೆ ಅಮೆಝಾನ್ ಇಂಚೆಚ್ಚ ಅವೇ ಅವು ಐತಾ ಅಕಲನೆ ವೆಬ್ಸೈಟ್ ಒಂದು ಕಂಪನಿ ಔಟ್ಲೆಟ್ ವೆಬ್ಸೈಟ್ ಎಂಕುಲು ಅಮೆಝಾನ್ ಗಣಪತಿ ಒಂದು ಈ ಸ್ಟೋರ್ ದಲ್ಲ ತಿಕ್ಕು ಇದರ ಫಾರಂ ಮಾಲ್ಡೆ ಒಲ್ಪದಲ್ಲ ಪ್ಯಾನ್ ಇಂಡಿಯಾದ ಒಲ್ಪದಲ್ಲ ತಿಕ್ಕೊಂಡಿರೆ ಅವು ಪಂಡ ಡೇ ದಿನಟ್ಟು ಬೈದು ನಂಚೆ ಎಂಗ್ಲೆ ಡೌಟ್ ಅಂಡ ಪಂಡ ಲೋಕಲ್ ಶಾಪ್ ದಕ್ಲೆ ಆನ್ಲೈನ್ ಪಾಡು ಅಂಚತ್ತೆ ಅಕಲು ಇಂದು ಉಪ್ಪುಂಡು ಅಕ್ಲೆ ಟೈಅಪ್ ಉಪ್ಪುಂಡು ಇರ ಅಕಲು ಬೇಸಿಕ್ ಮಾಡೆಲ್ ದೀಪೇರು ಅವಂಡ ಇರೆಗ್ ಮುಲ್ಪ ತಿಕ್ಕುಜಿ ಸ್ಪಾರ್ಡ್ ತಿಕ್ಕುಜಿ ಸ್ಪಾರ್ಡ್ ಅಕ್ಲೆ ಆಲ್ಮೋಸ್ಟ್ ಸ್ಪಾರ್ ಡಿಜಿ ಬೋದು ಬತ್ತ ಅವು ಇರೆಗ್ ರಪ್ಪ ತಿಕ್ಕೊಂಡು ಕಮ್ಮಿ ತಿಕ್ಕೊಂಡು ಇದು ದಾದ ಗೊತ್ತನೆ ಎಂಕ್ಲೆ ರಿಟರ್ನ್ ಲಾ ಒಂದು ಅವೀರ ದೆಪ್ಪುನಗ ತೋಡು ಪಂಡ ಥರ್ಡ್ ಪಾರ್ಟಿನ ಅಕೌಂಟ್ ರಿಫಂಡ್ ಆಪುಜಿ ಇಂದುಂಡು ಅಂಚಂತೆ ಅವೀರ ಐಟ್ ದೆಪ್ಪುನಗ ತಿರ್ತು ಆಪ್ಷನ್ ಒಪ್ಪುಂಡು ರೀಫಂಡ್ ಸರಿನಾ ಅಂಚನ Actually, 1,600. That's 600 rupees per month direct. Orange color ulladu. ಫ್ರೀಯಾ 600 rupees pay malli. ಇದನ್ನ 1,600 rupees. ಜಾಸ್ತಿ ಡ್ರೆಸ್ ಬೇರಾವ One day, 2 day traveling. ಇಲ್ಲೇ 3 ಜನ ಬರ್ತನು ಕೂಡ ತಮ್ಮ ಇಟ್ಟಾನ ಮಾತ್ರ 1600 ವಾರಂಟಿ ಕ್ಲೇಮ್ ಮಾಡ್ತಾರೆ ಅದು ಅವರದ್ದು ಅದೇ ಆಗ್ಬೋದಾ ಬಿಲ್ ಮಾಡ್ತಿದ್ರು ಬೇರೆ ನೋಡ್ತಿದ್ರು ಎಲ್ಲ ಶುರು ಎಂಕ ಲಾಸ್ಟ್ ಟೈಮ್ ಲ ಒಂದು ಓದಿಸ್ತೇನೆ ಯಾವ್ದಾದ ಬಿಡ್ತೇನೆ ನನ್ನ ಸ್ಕಿನ್ ದಲಕ ಪೂರ ಲಕ್ಕಿನಿ ಐಕು ಬಂಡೇರು ನೆತ್ತದಾನ ಇದ್ದತೆ ಲಕ್ಕಿನಿ ಬಿಲ್ ಒಂಜಿ ಜಸ್ಟ್ ಒಂದೊಂದು ದೆತ್ತದಿಂದ ಆಡ್ತವೆ ಕಾರ್ಡ್ ಕಾರ್ಡ್ ಇಲ್ಲಿ ಅತ್ತೆ ಅಂದದ್ದು ಅವೇ ಕೊರಿ ಎಂತ ಕೊರಿಯನಿ ಅವಳ ಕವರ್ ಏರೆಗೆ ಫಾರ್ಮಲ್ಸ್ ಉಂಡೆ ಅವಳು ಕವರ್ ಇಜ್ಜಿ ಅಕಂಡ ಅಂಚನೆ ಕೊಡ್ರೈಕು ಮೇರ ವೆಂಚ್ ಪುಗೆಲು ವಾಡ ಗಿರೆಗೆ ಇಂಕ ಎಂಕ ಗೊತ್ತ ತಿರಗಿ ಗೊತ್ತ ನಿಮ್ಗೆ ಗೊತ್ತಿರ್ಬೇಕು ನನಗೆ ಅಲ್ಲ ನೀವು ಯೂಟ್ಯೂಬ್ ಮಾಡ್ಕೊಳ್ಳಿ ರಶ್ಮಿ ಎಲ್ಲಿ ನೋಡಿದಾಗ ಮೊಬೈಲಲ್ಲಿ ನೋಡಿದೆ ಎಂಕಲು ಸೀಸೆಟ್ಟು ಸೀದಾ ಬರ್ತದೆ ಜೋರು ಬಡಾಪಣ ಅಂಚ ಕಷಾಯ ಎಲ್ಲ ಯಾನೆ ತೆತ್ತಿ ಬೈಪದು ಕೊರಪೆ ಬಂಡ ಈ ಕೊರಿ ಹಾಫ್ ಬಾಯ್ಲ್ ಒರಿ ಆಮ್ಲೆಟ್ ಪನೊಂದು ಲಾಸ್ಟ್ ಆಮ್ಲೆಟ್ ಆಂಡ್ ಅಂಚ ಪಿದೈಡಿನಿದ ಆಲ ತಿಂತುಜ ಪಿದೈಡ ಬೊಚ್ಚಿ ಇಲ್ಲಡೆ ಬರ್ತದೆ ಪ್ರೋಟೀನ್ ಒಂದುವೆ ಕಷಾಯ ನೆಕಡೆ ಬಣ್ಣ ಅಂಚ ಕಷಾಯ ರೆಡಿ ಬಂತೆ ಎಂದನೇ ಕಷಾಯ ಕಷಾಯತ್ತಿ ಅನ್ನಕ್ಕೆ ದೀತಿನ ಪುದರ್ ಮಿಲ್ಕ್ ಮಸಾಲ ಅಂತ ಪಂಡ ಪೇರು ಗೊಂಜಿ ಮಸಾಲ ಲಕ್ಕ ಪಂಡ
ಕಫಕ್ ಪೂರ ಮಸ್ತ್ ಎಡ್ಡೈಕ್ ಮಿಲ್ಕ್ ಮಸಾಲ ಬೈಯಾಗ ಕೊಡ ಕ್ಲೀನ್ ಮಾಡ್ತಿದ್ದಿನ ಮೀನುಂಡು ನೆಟ್ಪಂಡ ಲಾಸ್ಟ್ ಮೀನುಂದು ಕೆಲವು ಮೀನನ್ನು ಕೊರ್ದು ಬಿಡ್ತೀರು ಒಂಜಿ kg 80 ಗ್ರಾಮ್ಸ್ ಇತ್ತನು ಮೂರು ಬಂಗುಡೆ ಬೂತಾಯಿ ಪೂರ ಉಂಡು ಅಂಚ ಕೋಡ ಫ್ರೈ ಮಾಡ್ಬಿಟ್ಟು ಒಯ್ದು ನನ್ನ ರಾತ್ರಿ ಫ್ರೈ ಯಬ್ಬಾ ಯಾನ್ ಕ್ಯಾಮರಾ ಆನ್ ಮಲ್ಪುನ ಕರೆಂಟ್ ಬಂಡೆಗುಲ ತೆಡಿಲಿತ್ತನತ ಇನ್ನು ಒಟ್ಟು ಪೂರ ಆಫ್ ಮಲ್ತು ಬೂತ ಆಮ್ಲೆಟ್ಲ ಕಷಾಯಲ ಎಂಕ್ಲೆಗ ಅವಳು ಪಡ ಆಯ್ತು ವನ್ನ ಮೂಲ್ ಜೋರು ಪಡ ಅಂಡು ಪಕ್ಕ ದಾದ ಅನ್ಪುನು ಬೇಗಲ್ಲ ಅವಳು ಹೆಲ್ದಿಲ್ಲ ಅವಳು ಪಂಡಂದು ಬೆಸ್ಟ್ ಇದು ಬೆಸ್ಟ್ ಬಂದು ಗಟ್ಟಿ ಆಮ್ಲೆಟ್ ಒಂದು ಎಂಕಲ ರಡ್ಡು ಪಾಡುವಲ್ಲ ಜಾಗಿ ಜಾಗಿ ಫುಡ್ದ ಸೆಕ್ಷನ್ ಸೀಸಿಡೆ ಫುಡ್ದ ಸೆಕ್ಷನ್ ಸಾತ್ ಮಾಡ್ಕೊಂಡು ನೆನ್ನಿ ಬರತ್ತು ಗೇಟ್ ಆಗ್ತದ ಚಿಪ್ಸ್ ಡತ್ತ ನಾನು ನಡುವೆ ನಾವು ಚಿಪ್ಸ್ ಎಂಟು ಇತ್ತಂದ್ರೆ ಆಲ್ತು ನೋಡಿ ಎಂತ ತಿಂತು ನೀತ ಕಾಣ್ತದ ಯಾವ ನೀರು ಬೇಕಾದ್ರೆ ಪಾಲಕ ಪಾಲಕ